ಶಾಸಕ ವಿಧಾನಸಭಾಧ್ಯಕ್ಷ ಯು ಟಿ ಖಾದರ್ ತನ್ನ ಪಾದರಸದಂತಹ ಓಡಾಟ, ನಿರಂತರವಾಗಿರುವಂತಹ ಕೆಲಸ, ತನ್ನ ವಿಭಿನ್ನ ಕಾರ್ಯವೈಖರಿ ಜೊತೆಗೆ ತನ್ನ ಮಾತುಗಳಿಂದ ಸದಾ ಸುದ್ದಿಯಲ್ಲಿರುವಂತಹ ರಾಜಕಾರಣಿ. ಇಂಥದ್ದೇ ಒಂದು ಘಟನೆ ಬೆಂಗಳೂರಿನಲ್ಲಿ ನಡೆದಿದೆ. ಕಾರಣ, ತುಳುನಾಡಿನ ಜವನೇರ್ ಬೆಂಗಳೂರು ರಿಜಿಸ್ಟರ್ ವತಿಯಿಂದ ಬೆಂಗಳೂರಿನ ವಿಜಯನಗರದ ಬಂಟರ ಸಂಘದ ಸಭಾಭವನದಲ್ಲಿ ಅಷ್ಟಮಿದ ಐಸಿರ ತುಳುವ ತಿರ್ಲ್ ಸಾಸಿರ ಅನ್ನುವಂತಹ ಕಾರ್ಯಕ್ರಮವನ್ನ ಆಯೋಜನೆ ಮಾಡಲಾಗಿತ್ತು. ಈ ಕಾರ್ಯಕ್ರಮದಲ್ಲಿ ಭಾಗವಹಿಸಿದಂತಹ ಖಾದರ್ ಅವರು, ಅವರ ತುಳು ಮಿಶ್ರಿತ ಕನ್ನಡ ಭಾಷಣ ಏನಿದೆ, ಪ್ರೇಕ್ಷಕರ ಮನಸೂರೆಗೊಂಡಿತ್ತು. ಜೊತೆಗೆ ಸ್ಪೀಕರ್ ಹುದ್ದೆಯ ಮಹತ್ವವನ್ನು ಕೂಡ ಜನರಿಗೆ ತಿಳಿಸಿದಂತಹ ಖಾದರ್ ರಾಜಕಾರಣಿಗಳ ರಾಜಕೀಯ ಗೆಳೆತನದ ಬಗ್ಗೆ ವಿವರಿಸಿದ್ರು. ಅಂಚಿ ಇಂಚಿ ಮಸ್ತ್ ಗಲಾಟೆ ಆಪುಂಡು, ಅಡ 10 ನಿಮಿಷ ಮಾತ್ರ, ಪಿದೈ ಬನ್ನಗ ಮಾತ್ರ ಸರಿ ಉಪ್ಪೇರು. ಟಿವಿಡ್ ಮಾತ್ರ ಗಲಾಟೆ ತೋಜುನ ನಿಕ್ಲೆಗ್, ಬೊಕ್ಕ ಮಾತ ಒಟ್ಟಿಗೆ ಚಾ ಪರ್ಪೇರು, ವನಸ್ಲಾ ಮಲ್ಪೇರು. ಐಕ್ ಯಾನ್ ಏಪಲ ಪನ್ಪೆ ಜನಕ್ಲೆಡ, ರಾಜಕಾರಣಿ ನಕ್ಲೆನ ತೂದು ನಿಕ್ಕುಲು ಪೆಟ್ಟು ಲಡೈ ಮಲ್ಪಡೆ ಎಂದು ಇದೇ ಸಂದರ್ಭ ಜನರಿಗೆ ಶಾಸಕ ಖಾದರ್ ತುಳುವಿನ ಭಾಷೆಯ ಮೂಲಕ ಕಿವಿ ಮಾತನ್ನು ಕೂಡ ಹೇಳಿದ್ದಾರೆ. ಅಂದ್ರೆ ಪ್ರಸಕ್ತ ರಾಜಕೀಯ ವಿದ್ಯಮಾನವನ್ನು ಅವರು ಹೇಳಿರುವಂತಹ ವಿಚಾರ. ತದನಂತರ ಮತ್ತೆ ಖಾದರ್ ಅವರು ಎಲ್ಲರ ಪ್ರಶಂಸೆಗೆ ಪಾತ್ರವಾಗ್ತಾರೆ. ಯಾಕಂತ ಹೇಳಿದ್ರೆ, ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳು, ಚೆಂಡೆ ತಾಲೀಮು, ಹುಲಿವೇಷ ಕುಣಿತ ಕೂಡ ಆ ಕಾರ್ಯಕ್ರಮದಲ್ಲಿ ಆಯೋಜಿಸಲಾಗಿತ್ತು. ಈ ಸಂದರ್ಭ ಸ್ವತಃ ಖಾದರ್ ಅವರು ಬೆಂಕಿಯ ತಾಲೀಮುಗಳನ್ನ ಮಾಡುವ ಮೂಲಕ ಎಲ್ಲರ ಪ್ರಶಂಸೆಗೆ ಪಾತ್ರವಾಗಿದ್ದು ಮಾತ್ರವಲ್ಲ, ಕಾರ್ಯಕ್ರಮದ centre of attraction ಕೂಡ ಆಗಿದ್ರು. ತುಳುನಾಡ್ ಜವನೇರ್ ಬೆಂಗಳೂರು ಇದರ ವತಿಯಿಂದ ಏರ್ಪಡಿಸಲ್ಪಟ್ಟಂತಹ, ಅಡಗೆ ಬರ್ಪ, ಸ್ಟಾರ್ಟಿಂಗ್ ಕನ್ನಡ ಶುರು ಮತ್ತು ತುಳು ಬತ್ತು ಮುಟ್ಟುವೆ. ಓ, ಅದು ಕರೆಕ್ಟ್ ತುಳು ಪಾದರಲ್ಲ, ನಿಕ್ಲಿಗೆ ಅರ್ಥ ಆಪುಜಿ ಬರೋ ವಾತಾವರಣ. ಸ್ಟಾ ಈ ಸ್ಟೇಜ್ ಕುಲ್ನೆ ಇಂದು ಪೂರ ಬಂದ್. ವೇದಿಕೆ ಮೇಲೆ ಉಪಸ್ಥಿತರುವಂತಹ, ಬರ್ಬೇಡ, ಇಡೀ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಜನಕ್ಲ, ಜನ ಜವನೇರ್ನ ಬೊಕ್ಕ ಹಿರಿಯ ನಕ್ಲ ಪರವಾದ ಯಾನಿನಿ ತುಳುನಾಡು ಜವನೇರ್ನ ಅಧ್ಯಕ್ಷರು ಬೊಕ್ಕ ಆ ಪೂರ ಸದಸ್ಯರು, ಈ ಒಂಜಿ ಸಭೆಯನ್ನು ಏರ್ಪಡಿಸ್ಪಟ್ಟಂತ ಪೂರ ಕಾರ್ಯಕರ್ತರನ್ನು ವಿಶೇಷವಾದಿಯನ್ನು ಅಕ್ಲಿನ ಸೊಲ್ಮೆಲ್ಲ ಅಭಿನಂದನೆ ಶುಭಾಶಯ ಸಲ್ಲಿಸ್ತವೆ. ದಕ್ಷಿಣ ಕನ್ನಡ ಜಿಲ್ಲೆ ಬಹುಶಃ ಇನಿ ನಿಕುಲು ಇಡೀ ನಾನು ತುಳು ಜವನೇರ್ ತುಳುನಾಡು ಜನಕ್ಕುಲು ಬಹುಶಃ ಇನಿ ಪೂರ ಒಗ್ಗಟ್ಟಾದ ಒಂಜಾದ ಬೆಂಗಳೂರಿನ ಈ ಒಂದು ಪ್ರದೇಶದ ಈ ರೀತಿಯ ನಮ್ಮ ಸಂಸ್ಕೃತಿ ಬುಕ್ಕ ಪರಂಪರೆ ಒಂಜಿ ಕಾರ್ಯಕ್ರಮ ಏರ್ಪಡಿಸುವ ಮೂಲಕ ಕರ್ನಾಟಕದ ಜನಕ್ಲೆ ಬುಕ್ಕ ಈ ಪ್ರದೇಶ ಜನಕ್ಕೆ ತೋಷ್ಪಾದು ಕೊಡ್ತೇವೆ. ಇಡೀ ಕರ್ನಾಟಕದ ಸಂಸ್ಕೃತಿಯ ಸಾರ ಓಲುಂಡು ಪಂಡ, ಇಡೀ ಸಂಸ್ಕೃತಿಯ ಕರ್ನಾಟಕದ ಸಂಸ್ಕೃತಿಯ ಸಾರ ಬೋಲ್ ತೂವಲಿ ಪಂಡ, ಅವು ದಕ್ಷಿಣ ಕನ್ನಡ ಜಿಲ್ಲೆ ಬುಕ್ಕ ತುಳುನಾಡು ತೂವಲಿ ಪನ್ಪುನ ಒಂಜಿ ಐತಿಹಾಸಿಕವಾದ ಕಾರ್ಯಕ್ರಮ ಮಲ್ತು ಕೊಡ್ತೇವೆ. ಬಹುಶಃ ಇನಿ ಗಣೇಶ ಚತುರ್ಥಿದ ಒಂಜಿ ಪವಿತ್ರ ದಿನಟ್, ಈ ಒಂಜಿ ದಿನಟ್ ಬಹುಶಃ ನಿಕ್ಲೆ ಪೂರ ಗಣೇಶ ಹಬ್ಬದ ಶುಭಾಶಯ ಪಣೊಂದು ಐತೊಟ್ಟಿಗೆ ಬುಕ್ಕ ಅಷ್ಟಮಿದ ಐಸಿರಿಲ ಅಷ್ಟಮಿ ಕರೆದಿನ ಎಂಕುಲು ಗಣೇಶ ಹಬ್ಬ ಬೈದ ಕುಡ್ಲಾಡು ಮುಳ್ಳಿ ಕೂತ್ರಿ ಮುಲ್ತರ ಅಷ್ಟಮಿ ಯಾವ್ದುಂಡ ಮುಗಿದನತ್ತ. ಅದು ಅದರ ಅಷ್ಟಮಿ ಅಂಡಲ್ಲ, ಅವು ಗಣೇಶ ಫೆಸ್ಟಿವಲ್ ಅಂಡಲ್ಲ, ನಮ್ಮ ಪ್ರದೇಶದ ಪಾವಿತ್ರ್ಯತೆ, ಒಂದು ಸಂಸ್ಕೃತಿಯ ಒಂದು ಧಾರ್ಮಿಕ ಕಾರ್ಯಕ್ರಮ. ಅದೊಂದು ಒಂದು ಎಡ್ಡೆ ದಿನ ಇನಿ ಅಷ್ಟಮಿದ ಕಾರ್ಯಕ್ರಮ ಇನಿ ಒಗ್ಗಟ್ಟಾದ ಇನಿ ಕಾರ್ಯಕ್ರಮ ಮಲ್ತದು. ಇನಿ ಬಹುಶಃ ಈ ಒಂಜಿ ಪ್ರದೇಶದ ಪೂರ ಈ ರೀತಿಯ ಸಂಸ್ಕೃತಿಯನ್ನು ಎಂಕುಲು ಆಚರಣೆ ಮಲ್ಪುನು ಮಾತ್ರ. ಯಾನು ತುಳುನಾಡು ಜವನರಿಗೆ ನಾನೊಂಜಿದ ಅಭಿನಂದನೆ ಮಲ್ಪೆ ಬಂಡ, ನಮ್ಮ ಜಿಲ್ಲೆದ ಸಂಸ್ಕೃತಿ, ಪರಂಪರೆ, ಆಚಾರ ವಿಚಾರ, ಇನ್ನಿತರ ಸಾಂಸ್ಕೃತಿಕ ಲೋಕನ್ ಜವನರಿಗೆಲ್ಲ ಬುಕ್ಕ ಜೋಕ್ಲೆಗ್ಲ ಪೂರ ಕೂಡ ಟಿವಿ ಇಡ್ಲ, ಬುಕ್ ಇಡ್ಲ, ಪೇಪರ್ ಇಡ್ಲ, ಸ್ಕೂಲ್ ಪೂರ ತಿಕ್ಕುಜಿ. ನಮ್ಮ ಊರದ ಜವನರಿಗೆಲ್ಲ, ಜೋ ನಮ್ಮ ಜೋಕ್ಲೆಗ್ಲ ಅತ್ತಂಡ ಎಲ್ಲಿ ಎಲ್ಲಿಯ ಪ್ರಾಯದಕ್ಲೆಗ್ ನಮ್ಮ ಪ್ರದೇಶದ ಕರಾವಳಿ ಪ್ರದೇಶ ತುಳುನಾಡಿನ ಸಂಸ್ಕೃತಿ, ಆಚಾರ ವಿಚಾರ, ಪರಂಪರೆಯನ್ನು ಎಂಕುಲು ತೋಚ್ಪಾದಕ್ಲೆ ಕಲ್ಪೋಡಂಡ ಇಂಚಿನ ಕಾರ್ಯಕ್ರಮ ಈ ಪೂರ ಸಂಸ್ಕೃತಿ ಒಂಜಿ ವರ್ಗಾವಣೆ ಮಲ್ಪುನೊಂಜಿ ಟ್ರಾನ್ಸ್ಫಾರ್ಮೇಶನ್ ಮಲ್ಪುನ ಕಾರ್ಯಕ್ರಮ ಪಂಡಲೆ ನಿಂಗೆ ಅರ್ಥ ಆಪುಂಡು. ಕೆಲವರಿಗೆ ಏನಂದ್ರೆ, ಸ್ಪೀಕರ್ ಪಂಡ ದಾದ ಎಂದು ಅರ್ಥ ಆಪುಜಿ ಪನ್ಪುನೊಂಜಿ ವಿಚಾರ ಇಪ್ಪುಂಡು. ಐಕ್ ಯಾನ್ ಏಪಲ್ ಏನ ಕ್ಷೇತ್ರದಾಗ್ಲೆ ಬಂದಂಡು, speaker means not to speak, make other speak. Speaker ಪಂಡ ಯಾನ್ ಪಾತೆರಜ್ಜಿ, ಯಾನ್ ಬ್ಯಾತೆಗ್ನ ಪಾತೆರ ಅವಕಾಶ ಮಲ್ತದು ಕೊರೋಡು ಫಸ್ಟ್ ಜವಾಬ್ದಾರಿ. ಸೆಕೆಂಡ್ ಜವಾಬ್ದಾರಿ ದಾದ ಬಂಡ, ಸ್ಪೀಕರ್ ಬಂಡ ಯಾನ್ ಆಡಳಿತ ಪಕ್ಷ ಇತ್ತನಲ್ಲ, ಯಾನ್ ಏಪ ಸ್ಪೀಕರ್ ಆಯೆ ಆನೆ ರಾಜೀನಾಮೆ ಕೊರೋಡು. ಇತ್ತೆ ಎಂಕ್ ಸಂವಿಧಾನನೇ ಪಕ್ಷ, ಎಂಕ್ ವಾ ಪಕ್ಷ ಇಲ್ಲ. ಈ ದೇಶದ ಸಂವಿಧಾನವನ್ನೇ ಐತ ಅನುಗುಣವಾದಿಯಾನ ನಡ್ತೊಂದು ಪೋಡು. ಏರೈತ ವಿರುದ್ಧ ಪೋಂಡಲ ಐತ ಆಕ್ಷನ್ ಅವೆನ್ನ ಜವಾಬ್ದಾರಿ. ಮೂಜಿನದಾದ ಪಂಡ ಸ್ಪೀಕರ್ ಏಪಲ ಪ್ರತಿಪಕ್ಷದ ಮಿತ್ರೆ. Speaker is always friend of the opposition. ಪ್ರತಿಪಕ್ಷದ ಮಿತ್ರ ಸ್ಪೀಕರ್ ಏಪಲ್ಲ. ಸ್ಪೀಕರ್ ಪ್ರತಿಪಕ್ಷದ ಏತೇ ಮಿತ್ರ ಆಂಡ ಕೂಡ ಪ್ರತಿಪಕ್ಷದಲ್ಲಿ ಎಂಕ್ ನಮಗೆ ಸಂಶಯ ಜಾಸ್ತಿ, ಅವು ಕಡಿಮೆ ಆಪುಜಿ. ಆರು ಇಜ್ಜಿಜ್ಜಿ ಬನ್ಲೆಕ್ಕನೆ ಸಂಶಯ ಜಾಸ್ತಿ. ಮುಖಂದಿಕಲು ತೂಪರ್ ಆಡಳಿತ ಪಕ್ಷದಕ್ಕೂ ಪ್ರತಿಪಕ್ಷದ ಮಿತ್ರ, ಪ್ರತಿಪಕ್ಷದಕ್ಕೂ ಆಡಳಿತ. ಯಾನ್ ದಾಯ ಪ್ರತಿಪಕ್ಷ ಮಿತ್ರ ಬಂಡ ಪ್ರತಿಪಕ್ಷದಕ್ಕೆ ಹೆಚ್ಚಿನ ಅವಕಾಶ ಕೊಡೋದು ಪಾತ್ರೆ ಸರ್ಕಾರದ ವೈಫಲ್ಯತೆ ನ್ಯೂನ್ಯತೆಯನ್ನು ತೋಜ್ಪಾದು ಸರ್ಕಾರ ಜನಕ್ಲ ಬರೋದು ಸರಿಯಾಯಿನ ಒಂಜಿ ಕೆಲಸ ಮಲ್ಪನ ಕೊರ್ರೆ ಮಲ್ಪನ ವ್ಯವಸ್ಥೆ ಮಲ್ಪನ ಜವಾಬ್ದಾರಿ ಅವು ಎನ್ನ ಜವಾಬ್ದಾರಿ. ಐಕೆ ಹೆಚ್ಚಿನ ಅವಕಾಶ ಹಾಕ್ಲಿಕ್ಕೆ ಯಾನು ಕೊರಡು. ಮುಖಂದಿಕಲ್ ತೋನಿಬ್ಬಾರ್ ಹೊರ ಆಡಳಿತ ಪಕ್ಷದಕ್ಕೂ ಪ್ರತಿಪಕ್ಷದ ಮಿತ್ರ, ಪ್ರತಿಪಕ್ಷದಕ್ಕೂ ಆಡಳಿತ ಪಕ್ಷ ಚರ್ಚೆ ಅಂಚಿ ಇಂಚಿ ಪಾತ್ರೆ ಗಲಾಟೆ ನೆರ್ದು ನೆರ್ದು ಒಂಜಿ 10 ನಿಮಿಷ ಸಾಕನಾಗ ರಡ್ ಜನ ರಡ್ ಜನ ಸೇರ್ದು ಸ್ಪೀಕರ್ ಸರ್ ಒಂದು ಸ್ಪೀಕರ್ಗೆ ನೆರ್ಪುನ ಕೆಲಸ. ಈ ಒಂಜಿ ಕಷ್ಟಕಾಲದ ಸೀಟ್ ಡ್ಯಾನಿನಿ ಕೊಲ್ಲೊಂದೆ ಬಂದಿಗಳು ಟೀಡು ಪೂರ ತೂಯ್ಲೆಕ್ಕನೆ ಅಂಚಿಂಚಿ ಮಸ್ತ್ ಗಲಾಟೆ ಹಾಕೊಂಡು 10 ನಿಮಿಷ ಮಾತ್ರ ಪಿದೆ ಬನ್ನ ಪೂರ ಸರಿ ಪೇರು. ಅದಕ್ಕೆ ದಾಲ ಈಗ ಮಂಡ್ಯ ಜನ ಟಿ ವಿಡು ಬಂದಾಗ ಮಾತ್ರ ಒಂಜಿ 10 ನಿಮಿಷ ಗಲಾಟೆ ಹತ್ತಾರೆ. ಆ ರೂಮ್ ಹೊಡ್ದು ಪಿದೆ ಬಂದಾಗ ಒಟ್ಟಿಗೆಲ್ಲ ಚಾಲ ಬರಪೇರು, ಒಟ್ಟಿಗೆಲ್ಲ ಒಣಸು ಮಲ್ಪೇರು, ಭುಜಕ್ಕೆ ಭುಜ ಕೈ ಬಾರ್ದು ಪೂರ ವ್ಯಾಪಾರ ಪೂರ ಮುಗ್ಲೇನ ಐಕ್ ದಾಲ ಐಕ್ ಯಾನ್ ಪಣದುಲ್ಲೇನ ಊರುಡು ಐಟೆ ಪೆಟ್ಟು ಮಲ್ಪೇರು ಬಂದು ನಿಕ್ಕಲು ಮೂಲು ಮಿನಿ ಪೆಟ್ಟು ಮಲ್ಪೇರು ಹೋಚಿ ಮಾರ ಐಟ್ ಆಗಲು ಪೂರ ಒಂಜುಲ್ಲೇರು ಪಿದೆ ಬಂದಾಗ ನಿಕ್ಕಲು ಅಂಚೆ ಮೂಲು ಒಟ್ಟಿಗೆ ಎದ್ದು ಬರೋ ಖುಷಿ ಖುಷಿ ಆದಿಪ್ಪನ ಜನ ಕೆಲಸ ಮಲ್ಪಲೆ ಬಂದು ಬಹುಶಃ ಅಂಚ ಈ ಕಾಲದ ನಿಕ್ಲ ಪೂರ ಆ ಪ್ರಾರ್ಥನೆ ಆಶೀರ್ವಾದ ಅತಿ ಅಗತ್ಯ. ಅತ್ತ ನಿಕ್ಲ ಸಲಹೆ ಎನ್ನಾರ್ಲ ಹುಷಾರಿತ ರಾಜ್ಯಕ್ಕೆ ನಿಕುಲ್ ಪೂರ ಉಲ್ಲಾರು ಇಜ್ಜಿನ ಬಂಡ ಸಾದೇಜಿ ಅಂಚಿನ ಸಂದರ್ಭ ನಿಕ್ಲ ಸಲಹೆ ಸೂಚನೆ ಮಾರ್ಗದರ್ಶನ ತೊಂದ್ರೆ ಯಾನು ತಯಾರುಲ್ಲೆ ಬಂದು ನಿಕ್ಲೆ ಪೂರ ಎನ್ನ ವಿಶೇಷ ಅಭಿನಂದನೆ ಪನ್ನೊಂದು. ತುಳುನಾಡಿನ ಜವನರಿಗೆ ಬಹುಶಃ ಖಂಡಿತವಾದ ಫಸ್ಟ್ ಟೈಮ್ ಯಾನು ಬತ್ತಿತ್ತನ್ನಲ್ಲ ಶಾಶ್ವತವಾದ ಮನಸ್ಸು ನೆನಪಿನ ಪನಂಜಿ ಕಾರ್ಯಕ್ರಮಕ್ಕೆ ನಿಕುಲು ಮಲ್ದಾರು. ನಿಕ್ಲ ದುಂಬುದ ಬೆತೆ ಬೆತೆ ಕಾರ್ಯ ದುಂಬುದ ದಿನಾಟ್ ಬರ್ಪಣಂಚನ ಬೆತೆ ಬೆತೆ ಕಾರ್ಯಕ್ರಮ ಯಾನ್ ಒಂಜಿ ತುಳುನಾಡಿನ ಒಂಜಿ ನಿಕ್ಲೆನ ಮೆಗ್ಗೆ ಫಲಯಾದ ಉಂತೊಂದು ನಿಕ್ಲೆ ದಾದಪುರ ಸಹಕಾರ ಬೋರ್ಡ್ ಖಂಡಿತ ನೀನು ಮಲ್ಪೆ ಬಂದು ನಿಕ್ಲೆ ಪೂರ ಎನ್ನ ಸೊಲ್ಮೆನ ಸಣ್ಣದು ನಿಕ್ಲ ಪೂರ ಆಶ್ವಾದ ಕೇನೊಂದು ಎನ್ನ ರಡ್ಡು ಪಾತ್ರ ಉಂತಾವೆ. ನಮಸ್ಕಾರ.